ಮಾತೆರೆಗ್ಲ ಸೋಲ್ಮೇಲು ತೆಲಿಕೆ ಅವು ಏತೋ ಸೀಕಲೇನು ಸಂಕಡಲೇನು ಸುಮಾರು ಮಲ್ಪುಣಿಗೆ, ಏತೋ ಕಷ್ಟ ನಷ್ಟಲೇಡು ಬರಲೊಂದಿತ್ತಿನ ಕಲೆಗೆ ಒಂಜಾತ್ ಸನ್ಮಂತು ಕೊರಪುಣಿಗೆ. ಸುಡಲದ ಕಂಡುಡು ಸಂಪುದ ಸಿಮಗಾಳಿ ಬೀಜು ಲೆಕ್ಕ ನರಮಾನಿ ಕಷ್ಟೋಡು ಪುಂಚಿತಿನ ಪೊರ್ತುಡು ಒಂಜಾತ್ ಕುಸಲ್ ಐಸಿರ ಬತ್ತಿನಂದಾಂಡ ತೆಲಿಕೆ ಮೂಡ್ನಂದಾಂಡ ಐದು ಮಿತ್ತು ಕೊಡಂಜಿ ಸಂಪತ್ತಿಜ್ಜಿಗೆ ಭಾಗ್ಯ ಇಜ್ಜಿಗೆ ಒಂದು ತೆರಿದಿನಕುಲು ಪಂತಿನ ಪಾತೆರ. ಮೊದಲ ಈ ಪಾತೆರ ಒಂದು ಪಂಡ ನಮ್ಮ ತುಳುನಾಡು ರೀತಿನಕುಲು ಮಾತೆರ್ಲ ತೆಲ್ತೊಂದೇ ಉಪ್ಪೊಡು. ಅಂಚನೆ ತೆಲಿಪ ಒಂಚಿತಿನ ಕಲಾವಿದರಿಗೆ ಮಲ್ಲ ಒಂಜಿ ಅಂಗನ ತಿಕ್ಕೊಡು ಲೋಕೊಡರು ಮ್ಯಾಕುಲು ಪುಗಾರ್ತೆ ಬರಡು ಪನ್ಪಿನ ಮಲ್ಲ ಅಂಗಲ ಪುದಿ ಒಂದು ವಿಜಯನಾಥ್ ವಿಠಲ್ ಶೆಟ್ರು ಮೂಜಿ ವರ್ಷದ ದುಂಬು ಕಟ್ಟಿಂಚಿತ್ತಿನ ಮೊಡಿ ಇಂಚಿತ್ತಿನ ಲೇಸ್ ಬಲೆ ತೆಲಿಪಾಲೆ. ಆರ್ನ ಕನೂನು ನಿಜ ಮಲ್ತಿನಿ ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ ಪನ್ಪಿನ ಪುಗಾರ್ತದ ನಮ್ಮ ಟಿವಿ ಅಂಚ ಉಂಡ ಇಂಚಿತ್ತಿನ ಈ ಬಲೆ ತೆಲಿಪಾಲೆ ಲೋಕ ಮಾನಾದಿಗೆ ನೆದತೊಂಡು 177 ದೇಶದ ತುಳುವೆರು ತೂಪಿಲೆಕ್ಕ ಮಲ್ತನು ಎನ್ಪ ಲಕ್ಷದ ಹೆಚ್ಚು ಜನ ಅಂತರ್ಜಾಲದ ಒರಟು ತೂಪಿಲೆಕ್ಕ ಮಲ್ತನು. ಒಟ್ಟಾರೆ ಪಣ್ಪುಂಡು ಕೋಟಿ ಗಟ್ಟಲೆ ಜನ ಇನಿ ಈ ಕಾರ್ಯಕ್ರಮನು ತೂದು ಬೂರ್ದು ಬೂರ್ದು ತೆಲ್ತೊಂದುಲೇರು. ಅಂಚಿತ್ತಿನ ಈ ಒಂಜಿ ಪೊರ್ಲಗಂಟದ ಲೇಸಿನ ಉಡುಪಿದ ಪುಣ್ಯದ ನೆಲಕ್ಕೆ ಕನೋಡು ಮುಲ್ಪದ ಜನಮಾನ್ಯರಿಗೆ ಐತ ಪೊರ್ಲು ಪೊಲಬುನು ಮಲ್ಪೊಡು ಪನ್ಪಿನ ಎಡ್ಡೆ ದಿಟ್ಟಿದಿ ಒಂದು ಪರಮ ಪೂಜ್ಯ ಶೀರೂರು ಸ್ವಾಮಿಲು ಕರಿನ ಸರ್ತಿಲ ಈ ಒಂಜಿ ಲೇಸು ನಡಪದಿರು. ಈ ಸರ್ತಿ ಅರ್ನ ಜನ್ಮ ನಕ್ಷತ್ರದ ಪಂಡ ಆ ವರ್ಷ ಪರ್ಬದ ಐಸ್ರೋನು ತೆಲಿಕೆದ ಪರ್ಬದ ಒಟ್ಟುಗು ಪಟ್ಟಣೋಡು ಪಂದು ಉಂಡು ಮಲ್ದಿಚ್ಚಿತ್ತಿನ ಲೇಸು ಬಲೆ ತೆಲಿಪಾಲೆ ಶೀರೂರು ಶ್ರೀ ಸ್ಪೆಷಲ್. ಬಂದರೆ ಈ ಲೇಸುಗೆ ನಿಕಲೇನು ಮಾತಿರಲ್ಲ ಕುಡರ ಮೋಕಿಡೆದುಕೊಂದಲ್ಲ. ಈ ಲೇಸುಗೆ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತೀರಿ ರೀಗಲ್ ಬಿಲ್ಡರ್ಸ್ ಆ್ಯಂಡ್ ಅಸೋಸಿಯೇಟ್ಸ್, ಅಂಚನೆ Mata builders and developers, city builders and real estate, ಆಯ್ತ ಒಟ್ಟುಗು Sun premium refined sunflower oil ಮಕ್ಕಳಿಗೆ ಮಾತೆರಗ್ಲ ಸೋಲ್ಮೇಲಿನ ಸಂದ ಒಂದು ಕುಡರ ನಿಕಲೇನು ಈ ಲೇಸುಗೆ ಎದುಕೊನೊಂದಲೆ. ಉಡುಪಿ ಪನ್ನಗ ಎಂಗೊಂಜಿ ವಿಶೇಷ ದೋಜನ ದಾದ ಬಣ್ಣ ಮಾತ ಇನ್ನೇ ವಿಶೇಷಲುಂಡು. ಒಂಜಿ ಕಡಿಟ್ಟು ಉಡುಪಿಗೆ ಪುದರ್ ಬರ ಕಾರಣ ತಿಂಚಿತಿನ ಚಂದ್ರಮೌಳೀಶ್ವರ ಅನಂತೇಶ್ವರ ಐಟ ರಡ್ಡು ಪುದರ್. ಅಂಚನೆ ಈ ಒಂಜಿ ವೇದಿಕೆ ತುಂಡ ಎಡಬಲಟ್ಟು ಪರಮ ಪೂಜ್ಯ ರಡ್ಡು ಸ್ವಾಮಿ ನಕಲ್ನ ಪೊರ್ಲಗಂಟದ ಚಿತ್ರ ಉಂಡು. ಅಂಚನೆ ಎನ್ನ ದುಂಬದೀಕಡು ಅಕುಲೆ ಮುಲ್ಪ ಮೂರ್ತಾದ್ ನಂಗೆ ಮಾತೆರಗ್ಲ ಆಶೀರ್ವಾದ ಮಲ್ತೊಂದುಲ್ಲೇರು ಪರಮ ಪೂಜ್ಯ ಶೀರೂರು ಸ್ವಾಮೀಜಿಲ ಅಂಚನೆ ಪರ್ಯಾಯ ಕಾಣಿಯೂರು ಮಠಾಧೀಶರ್ಲ ನಮ್ಮೊಟ್ಟುಗು ಆಶೀರ್ವಾದ ಕೊರೊಂದುಲ್ಲೇರು. ಐತ ಒಟ್ಟುಗು ಕುಸಲ್ದ ಚಾತುರ್ಪುನು ಮೆರಪೋನ ಕಲಾವಿದರ್ನ ಆ ಚಾತುರ್ಪುನು ಲತ್ತದು ತುಂಕುದು ಅಜತ್ತದು ತೀರ್ಪು ಕರ ಕುಲ್ದೇರು ನಮ್ಮ ತುಳುನಾಡದ ರಡ್ಡು ಇನ್ನ ಬೊಳ್ಳಿಲು ಪಂಡ ತಪ್ಪ ಒಂದು ವಿಜಯಣ್ಣೆ ವಿಜಯನಾಥ್ ವಿಠಲ್ ಶೆಟ್ರ್ ಅಂಚನೆ ಡಾಕ್ಟರ್ ಶಿವಶರಣ್ ಶೆಟ್ರ್ ಮೊಕಲೇನು ಮಾತಿರಲ್ಲ ಈ ಕೂಟಗು ಕುಡರ ಎದುಕೊನೊಂದು ಕಲಾಭಿಮಾನಿಲೈನ ನಿಕಲೇನು ಎದುಕೊನೊಂದು ಇತ್ತೆ ಈ ವೇದಿಕೆಗೆ ಎದುಕೊಂಡು ಅಂಚಿತ್ತಿನ ಪೊರ್ತು ವೇದಿಕೆಯ ಬರ್ರವಲೇರು ಕಟೀಲ್ದ ಜೋಕುಲು. ಕಟೀಲ್ದ ಜೋಕುಲು ಈ ಉಡುಪಿಡ್ ಬತ್ತದು ವಾರೀತಿಡು ಕುಸಲ್ ಮಲ್ಪೇರು ಪಂದು ತೂಪಿಂಚಿತ್ತಿನ ಪೊರ್ತು ದಾದ ಮಲ್ಪೇರಂದು ಎಂಗ್ಲ ಗೊತ್ತುಜಿ. ಒಂಜಾತ್ ಪಂಡಿನ ಕೆಂಡೆ ಖಾಲಿ ಕಾಸು ಮಲ್ತಂಡ ಯಾವಂದು ಕಾಸು ಮಲ್ಪುನೆಕ್ಲ ಒಂಜಿ ಧರ್ಮ ಬೋಡಿಗೆ ತೆರಿದಿನಕ್ಲ ಐಕೆ ಪನ್ಪೇರು ಧರ್ಮೋಡು ವ್ಯವಹಾರ ಮಲ್ಪರೆವಲ್ಲಿ ಅಂಡ ವ್ಯವಹಾರೋಡು ಧರ್ಮ ಬೋಡಿಗೆ. ಧರ್ಮದ ಒರಟು ನಮ್ಮ ಕಾಸು ಮಲ್ತಿನಿಂದ ನಾವು ಶಾಶ್ವತವಾದ ಪುಡು ದೇಪಂಡ ಪರಮಾತ್ಮನ ಆಶೀರ್ವಾದ ಉಂಡು. ಒಂದು ಪರಮಾತ್ಮನ ನೆಲ ಶ್ರೀಕೃಷ್ಣ ಪರಮಾತ್ಮನೇ ನಲ್ದಿನ ಒಂಜಿ ಪುಣ್ಯದ ತಲ ಇಂಚಿನಲ್ಪ ಈ ಪಾತೆರನ್ನು ಅಕುಲ್ಲ ಪಂಡ್ರ ಬೈಕೊಂದುಲೇರು. ಮಾತೆರ್ಲ ಕಾಸು ಮಲ್ಪ್ಲೆ, ಕಾಸು ಏತು ಬೋಡೆ ಆತೆ ಮಲ್ಪ್ಲೆ, ಖಂಡಿತವಾದ್ಲ ಮಲ್ಪ್ಲೆ, ಅಂಡ ಧರ್ಮದ ಸಾದಿ ಬುಡ್ದತ್ತು ಪನ್ಪಿನ ಮದಿಪುನು ಕೊರೊಂದು ಕುಸಲ್ ಮಲ್ಪರೆ ಬರೋಲೇರು ಕಟೀಲ್ದ ಜೋಕುಲು. ಎದುಕೊನ್ಗ ರಡ್ಡು ಕೈ ಗೋಡಿಯಾದ ಈ ಕೈ ಟಾಟಿದ ಒಟ್ಟು. ನಮದಿಕ್ಕಯ್ಯ ನಮ್ಮ ನಮ್ಮ ರನ್ನಿಂಗ್ ಫಾಸ್ಟ್ ಅಲ್ಲಮ್ಮ ಈ ಬೆರಿ ಪತ್ತು ದಾಲ ಪನ್ನೆ ಅನ್ನ ಇನಿಯಾನು ಒರಿನಿಂಡತ್ತೆ ಕಾಲಿಯನ್ನ ರನ್ನಿಂಗ್ ಡತ್ರೇನು ಒರಿನಿ ಈ ಕಣ್ಣುನ ಬ್ಯಾರತ್ತು ಪನ್ಪೇನು ಏರೇ ಓಡಿ ಅಲ್ಪ ಅಲ್ಪ ಗುಡ್ಡೆಡ ಒಂದು ಅಲ್ಪ ಅಲ್ಪ ಬರಲಾಗಿ ಒಂದು ಬಲ್ಪೋಡು ಉನ್ನೇ ಬಲ್ಪುನೇ ಯಾನು ಮನಿ ಯಾನಿ ಸಾಲೆಡ್ ಮನಿ ಬಲ್ತದೆ ಅಂಡ ನಾಲು ಲೋಟ ದಿಗುದಿಯೇ ಬೋಡ ಇನಿ ತೂಲೆ ನಾಯಲ್ಲಿ ಅನ್ನ ಬೆರಿ ಬತ್ತು ಲೆಕ್ಕಾಂಡ್ ಇಜಿನ ಒಂಜಿ ನಾಲ್ ಅಭಿಮಾನಿ ಲಾಂಡ್ಲ ಎನ್ನ ಬೆರಿ ಬತ್ತದ ಬೇರು ದಾಲ ಬನ್ನಿ ಕಣ್ಣು ನಾತ್ ಸುಲಭ ಅಂದೆನ್ನಡೆ ಪೇಪರ್ ಬರ್ಪುಂಡು ಪಬ್ಲಿಸಿಟಿ ಆಪುಂಡು ಮಾತ ಆಪುಂಡು ಆಂಡ ಅವೇ ಪೆಡುದಿಂಡ ಏರೇ ಓಡಿಯೇ ಇನಿ ತುಲೆ ಉಲೈ ಪಾಡ್ದು ಸಮ ಬೆಟ್ಟು ವಾಡಿಯೇರಿ ಎಂಕ್ ಏರಾಂಡರದು ಒರೆ ಬತ್ತೆರೆ ನಾನು ಅವೇ ನಾಲ್ ಕಾಸು ತಿಂಡ ಒಳಿಜೋಕುಲು ಮಾತ ಉಲ್ಲ ನಿಂಗರೆ ಯಾವಪ್ಪ ಯಾವ ನಾನು ಈ ಬೇರೆ ವರ್ಷ ಕಂಡು ಇನಿಕ್ಕೆ last. Hello, how are you? ಎಂಚಿನ ಅರಿ ಅರಿ ಬೊಲಂತಂಡದಾನೆ ಉರ್ಪೇಲಾಂಡದಾನೆ ಎಂಕು ಉಂಡಾಂಡು ಮಾರಿ ಕಂಟ್ರಿ ಫ್ರೂಟ್ ಕಂಟ್ರಿ ಬರ್ತೀನಿ ಈ ಪೆದಂಬು ಪಾತಿರ್ ಎಂಕರಿಂದ ಪಾತಿರ್ ದಾಲ ಒಡಿಂದಿಚ್ಚಿ ಆಂಡ ಒಂಜಿ ಪ್ರಶ್ನೆ ಇದೇವಲ್ಲ ಓಮಯ್ಯನ ಗುರ್ತಂಡ ಸತ್ಯ ಉಂಡ ಬಿಡ್ತೀನಿ ಬೆಂಗ್ ಗೊತ್ತುತ್ತಿ ನಿಕ್ಕಲ ಗುರ್ತಜ್ಜ ಮಾರೆ ಚಕ್ ನನ್ನ ಪೋದು ಎರಡ ಪೋದು ನಾಡು ಮಾರೆ ನನ್ನ ಎರಡ ಪೋದು ಕೇಳು ಮಾರೆ ಅತ್ತು ನಿಕ್ಕತ್ತ ದಾನೆ ಅವಡು ಒಂದು ಓಮಯ್ಯಲ ಯಾನ್ಲ ಕ್ಲೋಸ್ ಫ್ರೆಂಡ್ಸ್ ಯಾನ್ಲ ಎಲ್ಲ ಒಟ್ಟು ಕಂಡರೆ ಬೋಂತಿ ಹಾ ಎಂಕುಲು ಕಂಡರೆ ಪೋನಾಗ ಪೊಲೀಸ್ ತಗುಲು ಬತ್ತು ಪತ್ತು ಓಮಯ್ಯ ಬನ್ಪುನ್ ಸತ್ಯ ಬನ್ಪುನ್ ಪೊಲೀಸ್ ತಗುಲಿಗೆ ಏನ ಕಂಡದನಮೆ ಅಂದು ಸರ್ ఆయన ಉಲಾಯ್ಬಾರ್ದು ಯಾನು ಸುಳ್ಳು ಬಂದು ತಪ್ಪು ಅವನು ಓ ಗೋಂಕು ಮುನ್ನ ಆನಿ ಪೋನಗ ಬೀಜದ ಲೆಕ್ಕತ್ತ ಮಾರಿ ನೀ ಗೊಂಕುದ ಲೆಕ್ಕ ಆತ ಎಂಕ ಅಂದ ಜಾಪಣೆಯ ನಿಕ್ಕೆಂಚ ಗೊತ್ತು ಈರ್ ಆ ಓಮಯ್ಯ ಯಾನೆಯ ಹಾ? ಯಾನೆ ఒక ఎక్కడ ಹತ್ತು ಬಂಡ ಸತ್ಯ ಬಂಡ ಪೆಟ್ಟು ಮಾಡಿದರಿಯಾ ಇಂಜನೆ ನಮ್ಮ ಕಂಡರೆ ಪೋನಾಗ ಅಕಲ ಇಲ್ಲದಕಲ ಮೊನೆ ದೂಪನಯ್ಯ ಸೊತ್ತು ದೂದು ಕಂಡು ನಾತ ಅಕಲು ಮೊಣದಾನಿ ಬತ್ತು ಸಮದೊಂಕುನಿ ಒಂದೇನ ಪೆಟ್ಟು ಮಾತ ಒಂದು ಪೆಟ್ಟು ದಾದಲ್ಲಿ ಪನ್ಪಿನಿ ಪನು ಕೋಡೆ ಇಲ್ಲ ಬರುತ್ತೆ ಬಂಡೆ ಎನ್ನ ದೋಸ್ತಿ ಇನಿ ನಿಂಗರ ದಾಲ ಇಜ್ಜ ಅಂದ್ ಹಾ ಯಾ ಬಂಡೆ ಆ. ಕಾಸಿಜ್ಜಿ ಅಂಡ ಅಂಡ ಗುರ್ತೊಡೊಂಜಿ ಗುರ್ಕೆ ಉಂಡು ನಿಕ್ಕದಾಲ ಹೆಚ್ಚು ಕಮ್ಮಿ ಮಲ್ಪೋಲಿ ಯಾಗೆಂಡ ಸರಿ ಯಾನ್ ಕಾಲಿ ಈತೆ ತೋಪದಿನಿ ಆ. ಆಯನೇ ಗೆತ್ತ ಆಯನೇ ಮಾರ್ದಿನ್ಯಾ ಹಾ ಒಟ್ಟುಗು ನಿಂಗ್ಯ ಒಟ್ಟುಗು ತಿಂದ ಹಾ ಮೊಣದನಿ ಪುಲ್ಯಾನಗ ಎಂಕೆ ಕಂಪ್ಲೇಂಟ್ ಕೊಡ್ತೀನತಯ್ಯ ಇನ್ನೊಂದ್ಪಯ ಅಂದು ನಿಕ್ಕುಲ್ ರಡ್ಜನ್ಲ ಒಟ್ಟುಕೆ ಕಂಡುದು ಆ. ಒಟ್ಟುಕೆ ನಿಂಗುದು ಮಂದಾನಿ ಆಯನೇ ನಿಕ್ಕ ಕಂಪ್ಲೇಂಟ್ ಕೊಡ್ತೀನ ಆ. ಹೌದೇ ದೇವಂಡ ಕಂಡದಿನಿ ಆಯನರೆ ಗುರ್ಕೆ ಎಂಚಿನ ಅವಸ್ಥೆ ಮಾರೆ ಆಯಲ ಸಮ ಬಿಡಿದಿಂತೆ ಮಾ ಹೌದೇ ದೇವಣ್ಣಗ ಮೊಣದನೆ ಬಡದಿ ಮೇರವನ ಗುರ್ಕೆಜ್ಜಿ ಬುಡಿದಿನ ಗೈಟ್ ಬಿಟ್ಟು ತಿಂತೀನ ಸಮದಿಂತೆ ಪೊಲೀಸ್ ನಾಣ್ಲ ಬೆಟ್ಟಂದು ಬಡದಿನ ಬೆಟ್ಟತ್ತೆ ಹಾ. ಅತ್ಯ ಹಾ? ಪಲ್ಲಕ್ಕಿ ಓಡೆ ಹೋಗ್ತೀನಿ ಯಾನ್ ಅಮೆರಿಕ ಹೋಗ್ತೀನತ್ತ ಇಂದ ಹಾ ಇಂದಾನೆ ಬರ್ತೀನಿ ಅಜ್ಜಿ ತೀರ್ನಿ ಮಾರೆ ಶ್ಯೆ ದಾನೆ ಅಂಡಿಯಾ ಎಂಚಿನ ಪನ್ಪುಣ್ಯ ವರ್ಷ ಬತ್ತದು ಕರೆಂಟ್ ಹೋತಿ ಇಲ್ಲಡು ಅಜ್ಜಿ ಒರ್ತಿ ಅಟಿಲ್ದ ಕೋನೇಡು ಗ್ಯಾಸ್ ಲೀಕ್ ಆತಿ ಅಜ್ಜಿ ಓಲು ಗ್ಯಾಸ್ ಲೀಕ್ ಅವನು ನುನ್ ತೂವರೆ ಕೈ ತಲ್ಬೋದು ಕತ್ತಲಿಕ್ ದಾಲ ತೋಜಂದೆ ಕಡ್ಡಿಗಿರ್ತಿ ಅತ್ತಿ ಅಜ್ಜಿ ಲೆಜ್ ಗ್ಯಾಸ್ ಲೆಜ್ ಸುರ್ತಿ ಬೋಡ ಅಜ್ಜಿ ಫೋಬಿಗಳತ್ತಯ್ಯ ಅಂದಿಯ ಬುವಾಕರ್ಜಿಲ್ಲ ನಿನ್ನ ವಹಿವಾಟುದಾದ ಅಮೇರಿಕೋಡು ಹ? ವಹಿವಾಟುದಾದ ಪನ್ಪಿಲೆಕ್ಕದಾಲಜ್ಜ ಅವುಲ್ಲ ಕಂಡುನೆ ಏನಲ್ಲ ಕೊನಯ್ಯ ಏನ ಪುನಾನ ಕೊನರೆ ಛೆ, ಅಂಚತ್ತಿಯ ಏನಲ್ಲ ಲೇಸಂದು ಪೋಂದು అవుల్లే తుంపోపిన సులభత్ అవుల్లే తుంపోపిన సులభత్ అవుల్లే తుంపోడండ ಸುರೂಕ್ ಇಂಟರ್ವ್ಯೂ ಮಾತೊಂದು ಅವು ಪಾಸ್ ಅವು ನಮ್ಮ ಚಲಕುಲ್ಲ ಈ ಕೇನು ಏನ್ ಫನ್ ಪೆತ್ತೆ ಹಾ? ಏನು ಪ್ರಶ್ನೆಗೆ ಏನು ಆ. ಏನ್ ಲೆಕ್ಕ ಸುರುತ್ತ ಪ್ರಶ್ನೆ what is your name ಈ ಕೇನು ಕ್ವಶನ್ ಕೇನ್ ಯಾನ್ ಆನ್ಸರ್ ಫನ್ ಪೆತ್ತೆ what is your name ಕೇನು ಬನ್ನೆತ್ತ ಕೇನು ಅಯ್ಯೋ ನಿಕ್ಕಿ ಇಂಗ್ಲಿಷ್ ಬರ್ಪುಜೆ ನಿನ್ನ ಪುದರ್ದಾತಯ್ಯ ಓಮಯ್ಯ ಶೆಟ್ಟಿ ನನ್ನ ಕಂಡರೆ ಪೋನ ಗುಂಜ ಬೊಕೆಂಚಿನ ಮಾರೆ ಸತ್ಯ ಪುದರ್ ಬಂದ ಪೊಲೀಸ್ ತಕಲ ಗೈಡ್ ಪೆಟ್ಟಿಗಿನ ಪೂಜನ ಮಾರೆ ಅಕ್ಕಳಿ ಪತ್ತರ ಸುಲಭ ಪಿನತ ಮಾರೆ ಕಂಡರೆ ಪೋತಿನ ಅವ್ಲು ಸುಳ್ಳು ಸುಧಾರ ಸುಳ್ಳು ಪುದರ್ ಬನು ಎಂಗ್ ಪೊಗ್ಗಿನ ಜೊತ್ತಯ್ಯ ಗಸ್ಪರ್ ಹಾ ಆನ್ ಉಪ್ಪಾಡ್ ಆ, ಇತ್ತ ಸೆಕೆಂಡ್ ಕ್ವಶನ್ ಆ, ಕೇನ್ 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 ಇತ್ತೋರ್ತು ಕಂಡ್ರನಾಗ ಸರ್ತಿ ತಿಕ್ಕದು ಬುರ್ದ ಯಾನು ಹಾ ಒರಳ ತೆಗೆದು ಬುರ್ದು ನೀನ ನಿಂಚ ಮೆಲ್ಲ ತಿರ್ಗ ತೋರ್ತಿರ್ಗ ಬೊಕೆಂಚಿನ ಎಕ್ಸ್ಪೀರಿಯನ್ಸ್ ಬಂದಿನಿ ನಾನು ಕಂಡರಗೆ ತೊನ್ವಿರಯ್ಯ ಪೊಲೀಸ್ ದಕಲು ಈ ಕಂಡ್ರನಾಗ ಒರಾನೆ ತಿಕ್ಕದು ಬುರಿ ಅಂದಂದ ಈ ಸುಮಾರು ಸರ್ತಿ ಕಂಡದು ತಿಕ್ಕದು ಬುರಿ ಇತ್ತ ಅಂದ ನಿಗ್ ಗೊತ್ತಾಪುನ್ ಎಂಚ ತಪ್ಪಾದಿಗೆ ತೊನುಡು ಈ ಸುರುತ್ತ ಸರ್ತಿ ಒಂಜಿ ಸರ್ತಿಲ್ಲ ತಿಕ್ಕದು ಬೂರ್ತು ಜಾಂಡ ನಿಗ್ ಗೊತ್ತಾಪುಚಿ ಎಂಟು ಪೊಗ್ಗಿನ ಜೊತ್ತ ಆ ಮೂಜಿ ಸರ್ತಿ ತೆಗೆದು ಬುರ್ದೆ ಹಾ ಪಾಸ್ ಪಾಸ್ ಪಾಸ ಹಾ. ಇತ್ತೆ ನಿಕ್ಕೊಂಜಿ ಅಕೇರ್ದೆ ಒಂಜಿ ಟೆಸ್ಟ್ ದೀಪ ಆ ಕೇರಿದ ಟೆಸ್ಟ್ ಎಂಚೊಪ್ಪಡು ಬಂಡ ತುಲಾ ಇತ್ತೆಂಜಿ ವಸ್ತುಂಡು. ಆ ಈ ಅವೇನು ಕಂಡು ಕಂಡ್ರಿನಾಗ ಪೊಲೀಸ್ ತಗೊಳ್ ಬರ್ಪೀರ್. ಆ ಪೊಲೀಸ್ ತಗೊಳ್ ಬರ್ಪೀರ್. ಪೊಲೀಸ್ ತಗೊಳ್ ಬಂದಾಗ ಸೈರನ್ ಆಪುಂಡು ಗೊತ್ತುನತ. ಅಪ್ಪಗ ನಮ್ಮ ಬಲ್ಪರೆ ಬಲ್ಲಿ ಪೊಲೀಸ್ ತಗೊಳ್ ಬಂದಾಗ ನಮ್ಮ ಬಲ್ ಸೈರನ್ ಸೈರನ್ ಒಡೆ ಬಲ್ಲಿ ಒಡೆ ಬಲ್ಲಿ ಪೊಲೀಸ್ ತಗೊಳ್ ಬಂದಾಗ ಮುನಿ ನನ್ನ ಹಾಕ್ಲಿ ಗೊತ್ತಾಪು ನೀ ತಪ್ಪು ಮಲ್ದಾನ್ ರಾಪಕ್ಕ ಬತ್ವೀರ್. ತಾನೋಡು. ಐಕ್ ಇತ್ತೆ ಈ ದಾಲ ಮಣಿ ಪೊರ್ಚಿ ಯಾನು ತುದು ಸ್ಟ್ಯಾಂಡ್ ಅಪ್ ಕೊರ್ಪೆ. ಈ ಬಾಯಿ ಮುಚ್ಚಿದ್ದು ಬಾಯಿ ಬರಂದಿನ ಲೆಕ್ಕ ಮನ್ಪನಿ ಅಣ್ಣ. ನಾ ಗಾಲಿ ಗೆತೊನ್ನ ಜಾಗುನ್ ಬಂದ್ ಮಲ್ ಬರೆ ಬನ್ನಿ ಗಾಲಿ ಪೋತಿನ ಜಾಗುನ. ಜೀವ ತುಲಂಬೆ ಸಜ್ಜುಲ್ಲಿರತ್ತ. ఏరా మారేం చేసాడు ఇది కాసిమని బిల్కుల్ కొరొచ్చి. ಎಂಚಿನೇ ಎಂಚಿನೇ ಒಂಜಿ ಮಾರ್ನಿಮಿ ಪೋದು ಕುಡಂಜಿ ಮಾರ್ನಿಮಿ ಬರ್ರ್ಯಾಂಡ್ ನನ್ಲಾ ಇರು ಮಾರ್ನಿಮಿ ದೇಶ ಬಾರ್ ತಿರ್ಗುವರತ ಇರೇಗ್ ನಾಚಿಗೆ ಅಬ್ಜೆ ಇರೇಗ್ ಅವುಲ ಕಂಡು ನನ್ನ ಕಂಡ್ಲೆ ನಟ್ಟು ನನ್ನ ನಟ್ಟುಲೆ ಪೊಲೀಸ್ ತಕಲೆ ಏಸ ಬಾರ್ದ ಹೇಗ್ ನಟ್ಟು ಅರ್ಜಿ ಪೊಲೀಸ್ ನಟ್ಟು ಅರ್ಜಿ ಹೇಗ್ ಇರೇಕ್ ಮುಂದೆರ್ದು ಓಲಾನ್ಲ ಪೋದು ಮ್ಯಾಗಿ ತಿಂದು ಸೈಯರೇ ಅಪ್ಪುಜಿ. ಕರ್ನಾಟಕ ಗವರ್ಮೆಂಟ್ ಎಪ್ರು ಮಲ್ದನ್ ಮ್ಯಾಗಿ ತಿನ್ನೊಲಿಗೆ. ಯಾನೇ ಪೋತಿನೇ ಪಿದೈವತ್ತೆ ನಿಕ್ಕು ಕುಡದೇ ಅರ್ನ ಕೈತಲ್ ಬೋಡಿತ್ತು. ಇನ್ಸ್ಪೆಕ್ಟರ್ ಆಂಟನಿ. ಅಮರ್ ಅಕ್ಬರ್ ಬೈದ್ಯರಾ ಸರ್? ಎಂಚಾಲ ಸರಿ ಮಲ್ಪಲಿ ಸರ್, ಎಂಚಾಲ ಸರಿ ಮಲ್ಪಲಿ ತುಲಿ ಅಂಗಡಿ ತನ್ನ ದೃಷ್ಟಿ ಏನ ಪೇನ್ನಾಡ್ನಿ. ನರ ನರನಾಡ್ನು. ಸರಿ ಐನಿ. ಅಂದು ನಿಕ್ಕುಲೇರು ನಿನ್ನ ಪದಾರ್ಥ ಪುದರ್ ಮುನ್ನೆ. ಮುನ್ನೆ ನಿನ್ನ ಪದಾರ್ಥ. ఆయన ಪುದರ್ ಓಮಯ್ಯಿ. ಯಾನ್ ಆಯಡ ಕೆನ್ನಿ. ఆయకు ಬಾಯ್ ಬರ್ಪುಜಿ ಸರ್. ಯಾನ್ ನಂಬುಜಿ. ಆ? ಯಾನ್ ನಂಬುಜಿ. ಈ ರೀತಿ ನಂಬೋಡು ಅಂಡ ಎಂಕುಲು ದಾದ ಅಲ್ಬೋಡು. ಆಯನ ಬಾಯಿಡೆ ಪನೋಡಾಯಿ ಬಾಯ್ ಬರ್ಪುಜಿ. ಕೇಳಿ. ಅಂದ ನಿಕ್ ಬಾಯ್ ಬರ್ಪುಜ. ఈయన ఆజే సార్ ఎంక బాయ్ పర్పజి సార్. ಇರ್ನ ಆಜ ಪಾಡಿಯ ಸರ್ ನಂಬುವರ. ನಂಬು ಎನ್ನ ಆಜ ಪಾಡಿಬೊಕ್ಕ ಬಾಯ್ ಬರ್ಪುಜ. ಈರಿಗೆ ಆತ ನಂಬಿಕೆ ಎತ್ತನ್ನ ಯಾವ. ಅಂದ್ ನಿಕ್ಕುಲ್ ದಾದ ಮಲ್ಪ. ಎಂಕುಲು ಮುಲ್ಪ ಏನಾಲ್ಪು. ನಿಕ್ ದಾದ ಮಲ್ಪನು ಮೂಲು. అరే మండే గిర్మును. ಏರ್ ಪಾತೇರ್ನಿ ಏರ ಪಾತೇರಿ ಏರ್. ಇಜ್ಜಿ ಸರ್ ಏರ್ಲ ಪಾತಿರ್ತಿಜಿ ಏರಲ್ಲ ಪಾತಿರಿಯರ ಇಜ್ಜಿಗೆ ಸರ್. ಎಂಕ್ ಪಾತೇರ್ ಲೆಕ್ಕ ಕೇಂಡು. ಎಂಕ್ಗೆ ಎಂದುಜಿ ನಿಕ್ಕಗೆ ಎಂಡಮೆ. ఎంకేంది? ಕೂಡ ಪಾತೇರಿ. ಇಜ್ಜಿ ಸರ್. ಕೂಡ ಪಾತೇರಿ. ಪಾತಿರ್ ನೆತ್ತು ಸರ್ ಅವು ಅವು ಪಾತೇರಿ. ಹೆಲೋಸಿನೇಷನ್ ಆತೀನಿ ಸರ್. ಎಲೋಸಿನೇಷನ್ ಹಾ. ದಾದಯ. ಹೆಲೋಸಿನೇಷನ್ ಪಂಡ ಸರ್ ಈರ್ನ ಸುತ್ತ ಒಂಜಿ ನಾಲೈದು ಜನ ಉಂಟು ಇರಡ ಪಾತಿರ್ ಲೆಕ್ಕ ಆಪುನ್ ಸರ್. ಬೊಕ್ಕ ಅಕುಲು ಅಕೇರಿ ಗಿರಿನ್ ಬಲ ಸೈಲ ಬಲ ಸೈಲ ಬಂದ್ ಲೆಕ್ಕ ಆಪುನ್ ಸರ್. ಬೊಕ್ಕ ಅಕೇರಿ ಗಿರಿ. అందు సార్ ఐకు మర్ద మల్పోడు సార్ ఐకు మర్ద అరే ఓడే ఇది సమాపుజి. ನಿಕ್ಕು ಅರೆಪ್ಪುವೆ ಮಗ್ಗ ದಾದಾ ನಿಕ್ಕು ಬಾಯ್ ಬರ್ಪುಜಿ ಎಂಕ್ ದಾದಾ ಮಂಗೆ ಮಲ್ಪುನೆ ಎನ್ನ ಮಂಗೆನೆ ಎಂಕ್ ದಾದ ಬೀಲ ಉಂಡಯ. ನಾನು ಏನು ಸರ್ಜಿ ಮಾಡೋದು ನಮ್ಮ ಜರತ್ತ ಸರ್ ಈರ್ನ ಆಜೆ ಮಾಡಿಯ ಸರ್ ಹಿಂಗ ಬಾಯ್ ಬರ್ಪುಜಿ ಸರ್ ಹೆಂಗೆ ಇರ್ಲ ಸೇರ. ಇಜ್ಜಿ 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 ಎಂಕ್ ಡೌಟ್ ಬತ್ತೀನಿ ಅತ್ತವ್ ಎಂಕ್ ಡೌಟ್ ಬತ್ತೀನಿ ಅತ್ತ ಎನ್ನ ಯೂನಿಫಾರ್ಮ್ಗೆ ಡೌಟ್ ಬತ್ತೀನಿ ಎನ್ನ ಯೂನಿಫಾರ್ಮ್. ಇರ್ನೇ ಸರ್ ಅರ್ನಲಾಟಿಗಾರೇ ಬೋಡು ಮಾರೆ ಸರ್. ನಿಕುಲ್ ನಿಕುಲ್ ದಾದಾ ಮಲ್ಪುನು ಮುಲು. ಎಂಕುಲು ಸರ್ ಮುಲ್ಪ ಎಂಕುಲು ಬತ್ ಪಾತಿರ್ನಿ ಸರ್ ಯಾನ್ ಅಮೆರಿಕಡು ಬರ್ತೀನಿ ಅಂಚ ತಿಕ್ಕಿನಿ ಸರ್ ಎಂಕುಲು ಒಟ್ಟು ಕುದುಂ ಪಾತಿರ್ನು ಸರ್. ನಿನ್ನ ವಹಿವಾಟ ದಾದಾ. ವಹಿವಾಟು ಪನ್ಪಿ ಲೆಕ್ಕದ ಸರ್ ಎನ್ನ ಇಂಪೋರ್ಟ್ ಎಕ್ಸ್ಪೋರ್ಟ್. ಇಂಪೋರ್ಟ್ ಎಕ್ಸ್ಪೋರ್ಟ್. ಅಂದು ಸರ್. ಇಂಪೋರ್ಟ್ ಎಕ್ಸ್ಪೋರ್ಟ್ ಪಂಡ ದಾದಯ. ಇಂಪೋರ್ಟ್ ಎಕ್ಸ್ಪೋರ್ಟ್ ಪಂಡ ಎಂಚ ಪನ್ಪುನು ಆ ಇಂದೆ ಸರ್ ಇತ್ತೆ ಮುಲ್ಪ ಒಂಜಿರ್ನಾಗ ಇಟ್ಟು ಉಂಗಿಲ ಉಂಡು. ಒಂದು ಉಂಗಿಲ ನಿತ್ತೆ ಯಾನ್ ಗೆತ್ತೆ ಸರ್. ಒಂದಿತ್ತೆ ನಮ್ಮ ಸೊತ್ತು. ಯಾನು ನೀನು ಯಾಕೆ ಎಕ್ಸ್ಪೋರ್ಟ್ ಮಲ್ಪೆ ಸರ್ ಆ ಎಂಕ್ ಕಾಸು ಕೊರ್ಪೆ ಸರ್ ಒಂದು ಯಾನ್ ಕಿಸೆಟ್ ದೀಪೆ ಸರ್ ಒಂದು ಇಂಪೋರ್ಟ್ ಎಕ್ಸ್ಪೋರ್ಟ್. ಏನು ಉಂಗಿಲ ಓಲುಂಡ್ಯಾ. ಅವು ಎಂಕುಲು ಇಂತೆ ಎಕ್ಸ್ಪೋರ್ಟ್ ಮಲ್ತಿನತಿ ಬರ್ರೆ ಪೊರ್ತಾಪು ಕೂಡ ಇಂಪೋರ್ಟ್ ಮಲ್ಪಡನು ಪೊರ್ತಾಪು ಉಂತುಲಿ. ಎಂಜಿನ ಎಂಜಿನೇ ಬಂಗ್ಲಿಯೇ ಏನು ಬಂಗಡಿ ನೋಡ ಐತು ವಾರ ನಿಕ್ಕು ಕೋಡೆಯಿಂದ ಭೂತ ಇದ್ದೆಯಾ ಏನ ಮುಂಚೆ ಗುಳಿಗ ನೋಡ. ಹೆಚ್ಚಿದ ಬೊಡಿ ಅಟ್ಟಿಡುಂತ ಇರುತ್ತೆ ನಮ್ಮೆ ಮುಲ್ತುಲಮ್ಮೆ. ಮುಂಚಿಗ ನೋಡ. ಮುಂಚಿದ ಬಡಿ ಅರೆಪ್ಪು ನಿಕ್. ಈಗ ಪಿರ. ಬಲ ದಾದಾ ನಿಕ್ ಬಾಯಿ ಬರ್ಪು ಜಾತ ಅಂದ ಬಾಯಿ ಬರ್ಪುಜ ಅಂದ್ ಪಣ್ಯತಾಯ ಐತೆ ಫೋನುಡು ಪಾತೇರಿನತಾಯ ಅಂದಯ. ಎಂಕದಾದ ಮಂಗೆ ಮಲ್ಪನ? ಎಂಕದನ್ ಎಂಕದನ್ ಮಂಗೆ ಮಲ್ಪನ? ಎಂಕದನ್ ಬೀಲೊಂಡಯ ಬೀಲೊಂಡ ಅಂದ. ಸರ್. I ಫೋನುಡು ಎಂಚ ಪಾತೇರ್ನಿ? ಪನ್ಪೆ ಸರ್. ಎಂಚ ಪಾತೇರ್ನಿ? ಆ ಫೋನ್ ಪಾತಿರ ಒಂಜಿ ಕಾರಣ ಉಂಡು ಸರ್. ಎಂಚಿನ ಪಂಡ, ಆ ಸರ್, ದಾದ ಗೊತ್ತುಂಡೆ ಸರ್, ಇತ್ತ ಯಾಕೆ ಬಾಯಿ ಬರ್ಪುಚಿ. ಆ ಎಂಕಲ್ನ ಕಣ್ಣೆ ದುರ್ಲಿ ಆಯ್ ದಾದಾನ್ಲ ಬೆಬ್ಬೆ ಬೆಬ್ಬೆ ಮಲ್ತ ಪಾತಿರಂಡ ಎಂಕ್ಲೆಗ್ ಅರ್ಥ ಆಪುಂಡು ಸರ್. ಫೋನ್ ಉಂಡು ಅಪೆದ ಮಾರ್ಕೆಲಿ ಅಕ್ಕಪೆದ ಮಾರ್ಕೆಲ್ ಪಾತಿರ್ ಬೆರತಿ ಅಕ್ಲಿಕ್ ಅರ್ಥ ಓಡಾಂಡು ಮಿ ಪಾತಿರ್ನ ಪಾತಿರಡಿ ಆತ ಸರ್. ಬೆಬ್ಬೆ ಬೆಬ್ಬೆ ಮಲ್ತನ ಅರ್ಥ ಆಪುಜಾತೆ ಸರ್. ಮಿ ಪಾತಿರಡಿ ಆಪುಣತ ಸರ್. ಐಕ್ ಬೋಡದು ಪಾತಿರ್. ಫೋನುಡು ಅಕ್ಲೆಗ್ ಅರ್ಥ ಓಡಂದಾಂಡ ಫೋನುಡು ಪಾತೇರೋಡೆ ಅದ? ಅಂದು ಸರ್, ಆಯ್ತು, ಬಾಯ್. ಅಂದ ಅಂದ ಅಂದ. ಅಂದೆ. ಉಂದಾದಯ? ಅವು ಕಾಸು ಸರ್. ಕಾಸ? ಕಾಸು ಮುಲ್ದಿವರೆ ಬಲ್ಲಿಯ ಕಲ್ವೆರುಲ್ಲೇರಿಯಾ. ಎಂಕ್ಲೆಡ್ದು ಮಲ್ಲ ಕಲ್ವೇರುಲ್ಲೇರ. ಕೂಡ ಪಾತೆರ್ಲೆ ಕಾಂಡ. ಒಂದು ದೋಸ್ತಿ ಪದ್ಯ ನಕಲ ಬಾರಿ ಫೋನ್. ಸೋಕುಂಡಿಯಾ. ಹಾ? ಒಂದು ಪದ್ಯ ಬಾರಿ ಸೋಕುಂಡು. ಸೋಕುಂಡ? ಅಂದು. ಪನ್ನಡ? ಅಂದು, ಒಂಚೂರು ಪನ್ಲದಕ್ಕ. ಮದಿಮೆದಾಯ ಗಾಯೇನ ಈ ಪೊಣ್ಣನೊಲ್ಪ ತೂಯೇನ ಕೆಲಿದಾಯ ಗಾಯೇನ ಈ ಪೊಣ್ಣನೊಲ್ಪ ಏನ ಪಗಲು ಪೋದು ರಾತ್ರಿ ಆಂಡು ಪತ್ತೆ ಇಜ್ಜಿ ಬಡದಿನ ಮದ್ಮೆ ಆದು ಹಾಳಾದು ಪೋಂಡು ಎನ್ನ ಜೀವನ. ಓಲಾಂಡಲ ತೂತಾರ ನಿಗುಲು, ಓಲಾಂಡಲ ತೂತಾರ, ಪನ್ನುವಾರ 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 ಪನ್ಪ. ಪನ್ಪೆ ನಿಕ್ ಪನ್ಪೆ ಬಲ ಅಂದಯ. ಐತೆ ಪದ್ಯ ಪಂಡೆ ಅತ್ತ, ಬಾಯಿ ಬರ್ಪುಜ ಅಂದ್ ಪಂಡೆ ಅತ್ತ. ಈ ಆಯಕ್ ಇತ್ತೆ ಪದ್ಯ ಎಂಚ ಪಂಡೆ ಆಯ್? ಪದ್ಯ ಬಂದ್ರೆ ಒಂಜಿ ಕಾರಣ ಉಂಡು ಸರ್. ಎಂಕುಲು ಇರಡ ಪಂಡ ಆಯಕ್ ಬಾಯಿ ಬರ್ಪುಜಿಂದು ಬಂಡ. ಅಂದತೆ? ಅಂದ್. ಆಯಕ್ ಬಾಯಿ ಬರ್ಪುಜಿಂದು ಬಂಡ, ಆಯಕ್ ಪಾತೆರ್ರೆ ಆಪುಜಿಂದು ಬಂಡ, ಆಯಕ್ ಪದ್ಯ ಬಂಡ್ರೆ ಆಪುಜಿಂದು ಬಂಡನ. ಪದ್ಯ ಪಂಡ್ರೆ ಆಪುಜಂದು ಪನ್ಪಿಗೆತ ಫೋನುಡು ಪಾತೆರ್ನು ಬೇತೇನೆ. ಪದ್ಯ ಪನ್ಪಿನಿ ಬೇತೇನೆ. ಬೇತೆ. ಪಾತೆರ್ನುಲ ಬೇತೆ ಬೇತೆ. ಬೇತೇನೆ, ಐಕ್ ಐಕ್ ಸಂಬಂಧ ಇಜ್ಜಿ ಸರ್. ಅಂದ ಅಂದಯ. ಏನ ಸರ್? ನಿಕ್ಲೆಗ್ ಓಡೆಗ್ ಬೋಡು? ಎಂಕ್ಲೆಗಿತ್ತ ಕಿನಿಗೊಲಿಗೆ ಬಾರೆ. ಕಿನ್ನಿ ಒಳಿಕ? ಹಾ. ಎಂಕ್ ಮುಲ್ಕಿ ಮುಟ್ಟ ಬರ್ಯಾರಿ ಉಂಡಿಯಾ. ನಿಕುಲ್ ಎನ್ನೊಟ್ಟಿಗೆನೆ ಬಲ್ಲೆ. ಈರ್ನೊಟ್ಟಿಗೆನಾ? ಅಂದ್, ಈ ಸರ್. ಕಾಸು ಪತ್ತೊಂದು ಎನ್ನೊಟ್ಟಿಗೆನೆ ಬಲ್ಲೆ. ಈರ್ನೋಟಿಗೆ ಬತ್ತನ ಎಂಕ್ಲೆಗ್ಲ ಸೇಫ್ಟಿ, ಎಂಕಲ್ನ ಕಾಸುಗಳ ಸೇಫ್ಟಿ. ಅಂದ್. ಈರ್ನಂಚಿನ ಪೊಲೀಸ್ ತಕುಲು ಪ್ರತಿ ಸ್ಟೇಷನ್ ಗೊಂಜನ ಇತ್ತಂಡ ಎಂಕಲ್ನ ಭಾರತ ದೇಶ ಐನಾತ್ ಬೇಗ ಉದ್ಧಾರ ಆಪುಂಡು ಸರ್. ಈರ್ನಂಚಿನ ಉಪ್ಪು ಅಂದು ಸರ್. ಅಂದ್. ಬಲ್ಲೆ, ಇರು ಎದುರು ಇರು ಸನ್ಮಾನ ಆಪುಗ. ಪೊಲೀಸಿಯ ಪೊಲೀಸಿಯ ಪೊಲೀಸಿಯ! ಪೊಲೀಸ್. ಬಲ್ಪುಲೆಯ ಬಲ್ಪುಲೆಯ. ಉಂತು ಪಿರಬಲ್ಲ. ನಾವು ಹೊಡಿದ್ದು ಓಕೆ, ಅವ ಹೊಡಿದ್ ಯಾಕೆ? ಲಾಟಿಂಬೆ. ಮಕ್ಕ ಮೂಲು ಪೆಟ್ಟಿ ಹೆಚ್ಚಿ ಮೇಕ ಹಾಸದ. ಪೇಟಿಗೆ ಲಕ್ಕದ್ ಪತ್ತುಂಪುಯಿನ. ಯಾನು ಪಂಡ ಕಣ್ಣುನ ಬೇರೆ ಬೊಡ್ಚಿ ಬೊಡ್ಚಿ ಪಂಡೆ ಕೇಂದ್ರ ನಮ್ಮ. ಐಕ್ಯ ಪನ್ಪುನ್ಯ ಕಾಸು ಮಲ್ಪರೆಂಡ ಸೀದೋಡು ಕಾಸು ಮಲ್ಪಲಿ. ರಡ್ ನಂಬರ್ದ ವಹಿವಾಟು ಕಾಸು ಮಲ್ತಂಡ ಅವು ಕಾಸು ರಡ್ ನಂಬರ್ ಡೇ ಪೋಪುನು. ಸತ್ಯ ಬನ್ನಿ. ಪೆಟ್ಟಿ ತಿನ್ಲಿ. ಅಂಚ ದಾಲ ಇಜ್ಜಿ, ಸ್ಕ್ರಿಪ್ಟ್ಲ ದಾಲ ಮನಸ್ಸಿಗೆ ಸಮಾಧಾನ ಆತಿಜ್ಜಿ. ನಾಲ್ ಎಡ್ಡೆ ಮಲ್ಪೊಡಿ, ಇರೆಗ್ ಎಡ್ಡೆ ಫ್ಯೂಚರ್ ಉಂಡು. ಕುಸಲ್ದ ಚಾತುರ್ಪುನ್ ಮೆರೆಪಾರ ಫೆರತನ ಬತ್ತಿನಕುಲು ಕಟೀಲ್ದ ಜೋಕುಲು ಇತ್ತೆ ಅನುಗ್ರಹ ಕೊರೆ ಪುಂಚಿತಿನ ಸ್ವಾಮೀಜಿ ನಕಲ್ನ ಅನುಗ್ರಹದ ನುಡಿಕೆಯನ್ನು ಚಿತ್ರ ಕೊಡ್ತು. ಪಂಚಸ್ ಮಸ್ತ್ ಕಮ್ಮಿ ಆಯ್ತು, ಪಂಚಸ್ ದಾಲ ಇಜ್ಜಿ, ಸ್ಕ್ರಿಪ್ಟ್ಲ ದಾಲ ಮನಸ್ಸಿಗೆ ಸಮಾಧಾನ ಆತಿಜ್ಜಿ. ನಿಗುಲು ಲೈಕ್ ಮಲ್ಪ್ಲೆ, ನನ್ನ ಮಿದ್ದಿದ ಕಾರ್ಯಕ್ರಮನ ಲೈಕ್ ಮಲ್ಪ್ಲೆ. ನಿಗಳಿಗೆ ದೇವರೆಡ್ಡೆ ಮಲ್ಪಂಡ ಅದೇ ಮನ್ಪೆ. ಸಾಲು ಪನ್ನನ ಕನೆ ಇರ್ನು ಒಂಜಿ ಪಂಚಸ್ ಮಸ್ತ್ ಕಡಿಮೆ ಇತ್ತುಂಡು. ನಾಲ್ ಎಡ್ಡೆ ಮಲ್ಪೊಡಿ, ಇರೆಗ್ ಎಡ್ಡೆ ಫ್ಯೂಚರ್ ಉಂಡು. ನಾಲ ನೆಕ್ಸ್ಟ್ ನಾನ ಲೈಕ್ ಇರ್. ಈ ಒಂಜಿ ಕಾರ್ಯಕ್ರಮ ಮಲ್ಪಲೆ ಬಂತೇನು ದೇವರ ಪ್ರಾರ್ಥನೆ ಮಲ್ತೊಂತಿಲ್ಲ. ಕಂಪನಿ ಒಂಜಿ ಒಂಜಿ ಪನ್ಪೆ, ನಥಿಂಗ್ is impossible ಅಂದು ಪನ್ನಗ ಎಂಚಿನ ನಂಗೆ ಮನ್ಪರೆ ಆಪುಂಡು. ಅವು ನಿಕ್ಲೆಗ್ಲೆ ಪನ್ಪೆ, ನಿಕ್ಲ ಈರ್ ಇರ್ನ ಅಂಗಿಗೆ ಆತ್ ಭಂಗ ಪಾಡ್ದು ಒಂಜಿ ಅಂಗಿ ಮಲ್ಪತಾರೆ. ಆತೆ ಭಂಗ ಒಂಜಿ ಸ್ಕ್ರಿಪ್ಟ್ ಪಾಡ್ದಂಡ ಲಾಯ್ಕ್ ಆತು. ನಿಕುಲ್ ಭಂಗ ದೇತಿಚೇರ್ ಅಂಚದ ಚೋಜುಂಡವು ಪನ್ನಗ ನಿಕಲ್ಡ ಆ್ಯಕ್ಟಿಂಗ್ ಟ್ಯಾಲೆಂಟ್ ಉಂಡು, ನಿಕ್ಲೆಗ್ ಡೈಲಾಗ್ ಲಾಯ್ಕ್ ಉಂಡು. ಮಾತ್ರ ನಿಕುಲ್ ಸ್ಕ್ರಿಪ್ಟ್ ಇಡ್ಲ ಪಂಚಸ್ಲ ಎಫರ್ಟ್ಸ್ ಎಫರ್ಟ್ಸ್ ಪಾಡ್ದಿಚಾರ್. ಐಕ್ ನಥಿಂಗ್ is impossible ಪಂಡ ನಿಕುಲ್ ಒಂಚೂರು ಐಕ್ ಒಂಚೂರು ಟೈಮ್ ಕೊಡ್ದು ಒಂಚೂರು ಬಂಗದ ಇದಂಡ ನಿಖಲ್ನ ಆ್ಯಕ್ಟಿಂಗ್ ಪಿದೆ ಹೋಯ್ತು, ನಿಖಲ್ನ ಪಂಚಸ್ ಕಾಮಿಡಿ ಪಿದೆ ಹೋಯ್ತು. ಭಾರಿ ವೀಕ್ ಇತ್ತು ಸ್ಕ್ರಿಪ್ಟ್. ನಿಖಲ್ ಒಂಜಿ ಎಫರ್ಟ್ ಮಾಡ್ದಾರ, ಅವು ಮಲ್ಲ ವಿಷಯ. ಒಂಜಿ ಏಪಲ ಏಪ ಏರ್ಲ ಗೆನ್ರೆ ಆಪುಜಿ. ಮತ್ತು ನಿಖಲ್ ಒಂಜಿ ಎಫರ್ಟ್ ಪಾಡೋಡು, ಅವು ನಿಖಲ್ ಪಾಡ್ದಾರ, ಅವು ಮಲ್ಲ ವಿಷಯ. ನನ್ನ ಐಡ್ ದಮ್ಮ ನಿಖಲ್ ನಿಖಲ್ ನೆಡ ದುಮ್ಕ ನೋಡು. ನಿಖಲು ಬೇಜಾರಾಂಡ ನಿಖಲ್ ಪೋಪರ್. ಐಡ್ದು ನಿಖಲ್ ಗರ್ವ ಬತ್ತದ, ನನ್ನ ಎಡ್ಡೆ ಮನ್ಬಿಡ್ಪಾರ, ನಿಖಲ್ ಮಿತ್ತು ಬರ್ಪಾರ. ಅವೇನು ಏನದು ನಿಖಲ್ ಮಿತ್ತು ಬರೋಡು ಸುಲಭದ ಕೆಲಸ. ಖಾಲಿ ಭಂಗ ಮನ್ಪುಡು ಆತೆ. ಒಂಜಿ ಬಂಗ ದೆತ್ತದು ನಮ್ಮ ಇದು ಅಂಗಿಗೆ ಎತ್ತು ಬಂಗ ದೆತ್ತಾರೆ. ಮಸ್ತ್ ಒಂಜಿ ಅಂಗಿಗೆ ಒಂಜಿ ಮಸ್ತ್ ಒಂಜಿ ಎಣ್ಣೆಲೆ ಕೊಡಿರು ಬಂಡೆ ಖರ್ಚು ಮಂತದ್ದು ಪೊಲ್ಲದು ಬೈದರ್. ನೀ ಇರ್ಲ ಒಂಜಿ ಇನ್ಸ್ಪೆಕ್ಟರ್ ಡ್ರೆಸ್ ಪಾಡ್ದಾರ, ನಡುತ್ತಾರ, ಮಸ್ತ್ ಬೆಗಾರಿಯಾರ ತುಲೆ. ಮತ್ತು ಅವೇನು ಪಂಚಿಸಿಡ್ಲ ಸ್ಕ್ರಿಪ್ಟ್ ಪಾಡ್ದಂಡ ಜನಕ್ಕೆಲ್ಲ ಖುಷಿ ಆಯ್ತು. ಅವೇನು ನಿಖಲ್ ಅವೇನು ಎನ್ನದ ನಿಖಲ್ ನನ್ನ ದುಂಬಾಗ ಒಯ್ಲ ಆ್ಯಕ್ಟ್ ಮಂತಂಡ ಅವೇನು ಯೂಸ್ ಮನ್ಪ್ಲೆ ಎಫರ್ಟ್ ಪಾಡ್ನಿಗೆ ನಿಖಲಿಗೆ ಸೋಲ್ಮೇನ್ ಮನ್ಪೆ. And all the best, thank you. I expect something better. ನಿಕಲು ನಿಕ್ಲೆನ್ ದುಂಬು ತೂದಿತ್ತೇನು. ಇನಿ ನೆಡ್ದು ಎಡ್ಡೆ ಮನ್ ಮನ್ಪೊಡಿತ್ತು. ನಿಕಲ್ ನಿಕುಲು ನೆಡ್ದು ಎಡ್ಡೆ ಮಂತದಾರ. ನಿಕ್ಲೆನ್ ದುಂಬು ತೂತಿನ ನೆಡ್ದು ಎಡ್ಡೆ ಮಂತದಾರ. ಮಾತ್ರ ಇನಿ ಎಂಕ್ ಸ್ಕ್ರಿಪ್ಟ್ದ ಬಗ್ಗೆ ಬತ್ತು ಯಾನ್ ನಿಕಲ್ನ ಆ್ಯಕ್ಟಿಂಗ್, ನಿಕಲ್ನ ಪರ್ಫಾರ್ಮೆನ್ಸ್ ವೀಕ್ ಇತ್ತು ಇನಿ. ಸ್ಪೆಷಲಿ the police inspector ಭಾರಿ ವೀಕ್ ಇತ್ತು. ಐಟ್ ಕಾಮಿಡಿ ಜಾಸ್ತಿ ಟ್ರಾಜಿಡಿ ತೋಜೋದಿತ್ತು. You have to work a lot. Keep it up. Anyways, all the best and you have to be much better. Thank you. ಸೊಲ್ಮೆಲು. ಈ ಒಂಜಿ ಬಲೆ ತೆಲಿಪುಗಲೆ ಕುಸಲ್ದ ಪಂತ ಪರಮ ಪೂಜ್ಯ ಚೀರೂರು ಸ್ವಾಮಿಲೇನ ಜನ್ಮ ನಕ್ಷತ್ರದ ಸಲ ನಡ್ತೊಂದುಂಡು. ಒಂಜಿ ಕಡೆಟ ಆಧ್ಯಾತ್ಮದ ಗೇನದ ಬೊಲ್ಪುನು ಪೂಜ್ಯ ಸ್ವಾಮೀಜಿ ಕೊರೊಂದು ಒಟ್ಟುಗು ಅಂತಾರಾಷ್ಟ್ರೀಯ ಮಟ್ಟದ ಕಲಾವಿದರನ್ನು ಈ ಒಂಜಿ ಉಡುಪಿಗೆ ಲೆಪುಡಾದ್ ಅಕಲ ಕಾರ್ಯಕ್ರಮವನ್ನು ಕೊರ್ಪ ವಂಚಿತ ಮಲ್ಲ ಕೆಲಸ ಮಲ್ಪನಾರ ಪರಮ ಪೂಜ್ಯ ಶೀರೂರು ಸ್ವಾಮಿಲು. ನಿಕಲಿ ನೆಡೆ ಲೆಪುಡಾದೇರು ಖಂಡಿತವಾದ ಒಂಜಿ ಮಾಮಲ್ಲ ಮಾನಾದಿಗೆ ನನ್ವೆ ಬಂದಲೆ. ಈ ಲೇಸಂತೂನ ನಿಕಲಿಗೆ ಮಾತೆರ್ಗಲ ಸೊಲ್ಮೆ ಸಂದಾದ್ದು ತೀರ್ಪುಗಾರರಿಗೆ ವಂದನೆ ಮಲ್ತೊಂದು, ಪೂಜ್ಯ ಸ್ವಾಮಿಲನ ಆಶೀರ್ವಾದನು ಕೊಡೋರ ನಟ್ಟೊಂದು ಸಹಕಾರ ಕೊಡ್ತಿನ ಮಾತೆರ್ಗಲ ಸೊಲ್ಮೆ ಸಂದಾದ ಇನಿತ ಏಗೆರ್ದಾಗ ತಂದುಲ್ಲ ಸೊಲ್ಮೆ. ಬಲೆ ಪಾ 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 ಪಾ, ಬಲೆ ತಲಿ ಪಾಲೆ ಪಾ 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 ಪಾ.